ವಾರ್ಷಿಕ ಮಹೋತ್ಸವ 2025ಕ್ಕೆ ತಯಾರಿಯಾಗಿ ಹೊರೆ ಕಾಣಿಕೆಯ ಮೆರವಣಿಗೆಗೆ ತಮಗೆಲ್ಲರಿಗೂ ಆದರದ ಸ್ವಾಗತ. ಇಂದಿನ ಈ ಹೊರೆ ಕಾಣಿಕೆಯ ಮೆರವಣಿಗೆಯು ಮೌಂಟ್ ಕಾರ್ಮೆಲ್ ಸೆಂಟ್ರಲ್ ಸ್ಕೂಲ್ ಮೇರಿಲ್ ಆವರಣದಿಂದ ಇದೀಗ ಆರಂಭಗೊಂಡು ಸಂತ ಲಾರೆನ್ಸರ ದೇವಾಲಯ ಮತ್ತು ಪುಣ್ಯಕ್ಷೇತ್ರ ಬೋಂದೇಲ್ ಕಡೆಗೆ ಸಾಗಲಿದೆ. ಈ ಹೊರೆ ಕಾಣಿಕೆಯ ಮೆರವಣಿಗೆಗೆ ಭವ್ಯ ಮೆರವಣಿಗೆಗೆ ಆಗಮಿಸಿದ ಗಣ್ಯರಿಗೆ, ಕ್ರೈಸ್ತ ಮತ್ತು ಕ್ರೈಸ್ತೇತರ ಬಂಧು ಬಾಂಧವರಿಗೆ ಮಗದೊಮ್ಮೆ ಈ ಕಾರ್ಯಕ್ರಮಕ್ಕೆ ತಮಗೆಲ್ಲರಿಗೂ ಬರಮಾಡಿಕೊಳ್ಳುತ್ತಿದ್ದೇನೆ. ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾಗಿ ಇದೀಗಲೇ ನಮ್ಮೊಂದಿಗೆ ಇದ್ದಾರೆ ಶ್ರೀ ರಮಾನಾಥ ರೈ, ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರು, ಮಾಜಿ ಸಚಿವರು ಹಾಗೂ ಶಾಸಕರು. ಅಂತೆಯೇ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ವಂದನೀಯ ಸ್ವಾಮಿ ಆಂಡ್ರೂ ಲಿಯೋ ಡಿಸೋಜಾ, ಸಂತ ಲಾರೆನ್ಸರ ದೇವಾಲಯ ಮತ್ತು ಪುಣ್ಯಕ್ಷೇತ್ರದ ಪ್ರಧಾನ ಧರ್ಮಗುರುಗಳು. ನಮ್ಮ ವಲಯದ ಪ್ರಧಾನ ಗುರುಗಳು ಫಾದರ್ ಜೇಮ್ಸ್ ಡಿಸೋಜಾ ನಮ್ಮೊಂದಿಗಿದ್ದಾರೆ. ಹಾಗೂ ನಮ್ಮ ಚರ್ಚಿನ ಆಧ್ಯಾತ್ಮಿಕ ಸೇವೆ ನೀಡುತ್ತಿರುವ ವಂದನೀಯ ಪೀಟರ್ ಮಸ್ಕರನೆಸ್, ವಂದನೀಯ ಫಾದರ್ ಹರುಲ್ ಬೆತರಂ ಸಂಸ್ಥೆಯ ಸಹಾಯಕ ಧರ್ಮಗುರು ಓಮಂಜೂರ್ ಚರ್ಚಿನ ಫಾದರ್ ಜೀವನ್ ಶೈಲೇಶ್, ಸಿಸ್ಟರ್ ಮೆಲಿಸಾ ಡಿಸಿಲ್ವಾ, ಪ್ರಾಂಶುಪಾಲರು ಮೌಂಟ್ ಕಾರ್ಮೆಲ್ ಸೆಂಟ್ರಲ್ ಸ್ಕೂಲ್, ಸಿಸ್ಟರ್ ಲೀಲಾ ಮೇರಿಲ್ ಕಾನ್ವೆಂಟ್ ಸುಪೀರಿಯರ್, ಶ್ರೀ ಜಾನ್ ಡಿಸಿಲ್ವಾ ಚರ್ಚ್ ಪಾಲನಾ ಮಂಡಳಿಯ ಉಪಾಧ್ಯಕ್ಷರು, ಶ್ರೀ ಸಂತೋಷ್ ಮಿಸ್ಕಿತ್ ಚರ್ಚ್ ಪಾಲನಾ ಮಂಡಳಿಯ ಕಾರ್ಯದರ್ಶಿ, ಶ್ರೀ ಪ್ರಕಾಶ್ ಪಿಂಟೋ ಪುಣ್ಯಕ್ಷೇತ್ರ ಸಮಿತಿಯ ಸಂಚಾಲಕರು, ಶ್ರೀ ಸ್ಟೀವನ್ ಡಿಸಿಲ್ವಾ ಹೊರೆಕಾಣಿಕೆ ಮೆರವಣಿಗೆಯ ಸಂಚಾಲಕರು, ಇವರು ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಇವರಿಗೆ ಆದರದ ಸ್ವಾಗತ. ಪ್ರಯತ್ನ ಮಾಡಿ ಸೋಲಬಹುದು, ಆದರೆ ಪ್ರಾರ್ಥನೆ ಮಾಡಿ ಸೋಲಲು ಸಾಧ್ಯವಿಲ್ಲ. ಈ ಕಾರ್ಯಕ್ರಮಕ್ಕೆ ಕರ್ತರ ಕೃಪೆ ಕೋರಿ ಪ್ರಾರ್ಥನೆ ಮಾಡಲು ಬರುತ್ತಿದ್ದಾರೆ ಮೌಂಟ್ ಕಾರ್ಮೆಲ್ ಸ್ಕೂಲ್ನ ಮಕ್ಕಳು. सृष्टि रचनारा, मुंशा करणारा, महिमानंद तुका. हे सर्वेस्पोरा, सृष्टि रचनारा, मुंशा करणारा, महिमानंद तुका. तुझी
महिमानंदू का। ಪ್ರಾರ್ಥನೆ ಗೀತೆಗಾಗಿ ಧನ್ಯವಾದಗಳು. ನೆರೆದವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುವುದು ನಮ್ಮ ಧರ್ಮ. ಇದೀಗ ವಂದನೀಯ ಸ್ವಾಮಿ ಪೀಟರ್ ಗೊನ್ಸಾಲಿಸ್ ರವರು ಸ್ವಾಗತಿಸಲು ನಮ್ಮ ಮುಂದೆ ಬರಲಿದ್ದಾರೆ. ಆತ್ಮೀಯರೇ, ಹೊರೆ ಕಾಣಿಕೆ ದೇವರ ಭಕ್ತಿಯ ಸಂಕೇತ. ಈ ಹೊರೆ ಕಾಣಿಕೆಯ ಮೆರವಣಿಗೆಯಲ್ಲಿ ಪಾಲ್ಗೊಳ್ಳಲು ಬಂದಿರುವಂತಹ ತಮಗೆಲ್ಲರಿಗೂ ಆತ್ಮೀಯವಾಗಿ ಸ್ವಾಗತಿಸಲು ನಾನು ಸಂತೋಷ ಪಡುತ್ತಾ ಇದ್ದೇನೆ. ಪ್ರಪ್ರಥಮವಾಗಿ ಇವತ್ತಿನ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿರುವಂತಹ ನಮ್ಮ ಚರ್ಚಿನ ಸಕಲ ಕಾರ್ಯಕ್ರಮಗಳನ್ನು ವ್ಯವಸ್ಥಿತವಾಗಿ ರೂಪಿಸಿಕೊಂಡು ಬಂದಿರುವಂತಹ ನಮ್ಮ ಧರ್ಮಗುರುಗಳಾದ ವಂದನೀಯ ಗುರು ಫಾದರ್ ಆಂಡ್ರೂ ಲಿಯೋ ಡಿಸೋಜಾರವರನ್ನು ಪ್ರೀತಿಪೂರ್ವಕವಾಗಿ ನಾನು ಸ್ವಾಗತಿಸುತ್ತಾ ಇದ್ದೇನೆ. ಇವರಿಗೆ ಪುಣ್ಯಕ್ಷೇತ್ರ ಸಮಿತಿ ಅಧ್ಯಕ್ಷರಾದ ಪ್ರಕಾಶ್ ಪಿಂಟೋರವರು ಶಾಲನ್ನು ಹೊದಿಸಿ ಹೂವಿನ ಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿ. ಅಂತೆಯೇ ಇವತ್ತಿನ ಈ ಸಮಾರಂಭದ ಪ್ರಧಾನ ಅತಿಥಿಯಾಗಿರುವಂತಹ ನಮಗೆಲ್ಲರಿಗೂ ಚಿರಪರಿಚಿತರಾಗಿರುವಂತಹ ಹಾಗೂ ಜನಪ್ರಿಯರಾಗಿರುವಂತಹ ಅನೇಕ ವರ್ಷಗಳಿಂದ ರಾಜಕೀಯದಲ್ಲಿ ಸಕ್ರಿಯವಾಗಿ ತಮ್ಮನ್ನು ತಾನೇ ತೊಡಗಿಸಿಕೊಂಡು ಲೋಕ ಸೇವೆಯನ್ನು ಮಾಡಿಕೊಂಡು ಬಂದಿರುವಂತಹ ಮಾನ್ಯ ಶ್ರೀ ರಮನಾಥ ರೈ ತಮಗೆ ಈ ಕಾರ್ಯಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಬಯಸುತ್ತೇನೆ. ಚರ್ಚಿನ ಗುರುಗಳಾದಂಥ ಫಾದರ್ ಆಂಡ್ರೂ ಲಿಯೋ ಡಿಸೋಜಾರವರು ಶಾಲ್ ಹೊದಿಸಿ ಹೂಗುಚ್ಛವನ್ನು ನೀಡಿ ಎಲ್ಲ ಅತಿಥಿಗಳಿಗೆ ಇನ್ನು ಮುಂದೆ ಸ್ವಾಗತವನ್ನು ಬಯಸಲಿರುವರು. ಅದೇ ರೀತಿ ನಮ್ಮ ಸಿಟಿ ವಲಯದ ಧರ್ಮಗುರುಗಳಾದ ವಂದನೀಯ ಜೇಮ್ಸ್ ಡಿಸೋಜಾರವರು ನಮ್ಮೊಂದಿಗಿದ್ದಾರೆ. ನಿಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸುತ್ತಾ ಇದ್ದೇನೆ. ಅಂತೆಯೇ ನಮ್ಮ ಚರ್ಚಿನಲ್ಲಿ ಆಧ್ಯಾತ್ಮಿಕ ಸೇವೆಯನ್ನು ಸಲ್ಲಿಸುವಂತಹ ವಂದನೀಯ ಪೀಟರ್ ಮಸ್ಕಾರಿನೆಸ್ ರವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ನಿಮಗೂ ಕೂಡ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಬಯಸುತ್ತೇನೆ. ಬೆತರಾಮ್ ಸಂಸ್ಥೆಯ ಮುಖ್ಯಸ್ಥರಾದಂತಹ ವಂದನೀಯ ಫಾದರ್ ಅರುಳ್ ರವರು ನಮ್ಮ ಜೊತೆಗೆ ಇದ್ದಾರೆ. ತಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸುತ್ತೇನೆ. ವಾಮಂಜೂರ್ ಚರ್ಚಿನ ಸಹಾಯಕ ಗುರುಗಳಾದ ವಂದನೀಯ ಫಾದರ್ ಜೀವನ್ ಶೈಲೇಶ್ರವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ತಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ನಾವು ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸುತ್ತೇನೆ. ನಮ್ಮ ಚರ್ಚಿನ ಸಹಾಯಕ ಗುರುಗಳಾದ ವಂದನೀಯ ಫಾದರ್ ಲಾರೆನ್ಸ್ ಕುಟಿನೋರ್ ಅವರು ಕೂಡ ನಮ್ಮ ಜೊತೆಗೆ ಇದ್ದಾರೆ. ತಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸುತ್ತೇನೆ. ಚರ್ಚ್ ಪಾಲನಾ ಸಮಿತಿಯ ಉಪಾಧ್ಯಕ್ಷರಾದ ಶ್ರೀ ಜಾನ್ ಡಿ ಸಿಲ್ವಾರವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ತಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ. ಮೌಂಟ್ ಕಾರ್ಮೆಲ್ ಶಾಲೆಯ ಪ್ರಾಂಶುಪಾಲರಾದ ವಂದನೀಯ ಸಿಸ್ಟರ್ ಮೆಲಿಸಾ ಅವರು ಕೂಡ ನಮ್ಮ ಜೊತೆಗೆ ಇದ್ದಾರೆ. ತಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸಿಸ್ಟರ್. ಸಂತ ಲಾರೆನ್ಸ್ ಪುಣ್ಯಕ್ಷೇತ್ರದ ಸಂಚಾಲಕರಾದ ಶ್ರೀ ಪ್ರಕಾಶ್ ಪಿಂಟೋರವರು ನಮ್ಮ ಜೊತೆಗಿದ್ದಾರೆ. ನಿಮ್ಮ ಮುಂದಾಳತ್ವಕ್ಕೆ ನಮನಗಳನ್ನು ಸಲ್ಲಿಸುತ್ತಾ ಈ ಕಾರ್ಯಕ್ರಮಕ್ಕೆ ನಿಮಗೆ ಸ್ವಾಗತವನ್ನು ಬಯಸುತ್ತೇನೆ. ಹೊರೆ ಕಾಣಿಕೆ ಸಮಿತಿಯ ಸಂಚಾಲಕರಾದ ಶ್ರೀ ಸ್ಟೀವನ್ ಡಿ ಸಿಲ್ವಾರ್ ಅವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ನಿಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅದೇ ರೀತಿ ನಮ್ಮ ಜೊತೆಗೆ ನಮ್ಮ ಚರ್ಚಿನ ಅನೇಕ ವಾರ್ಡ್ಗಳ ಮುಖ್ಯಸ್ಥರು, ಪ್ರತಿನಿಧಿಗಳು ಹಾಗೂ ಭಕ್ತಾದಿಗಳು ಹೊರೆ ಕಾಣಿಕೆಯನ್ನು ತಂದು ಬಂದಿದ್ದಾರೆ. ತಮಗೂ ಕೂಡ ಎಲ್ಲರಿಗೂ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸುತ್ತೇನೆ. ಸಂತ ಲಾರೆನ್ಸರ ಅನೇಕ ಕ್ರೈಸ್ತೇತರ ಭಕ್ತಾದಿಗಳು, ಅಭಿಮಾನಿಗಳು ಹಾಗೂ ಹಿತಚಿಂತಕರು ಈ ಮೆರವಣಿಗೆಯಲ್ಲಿ ಪಾಲ್ಗೊಳ್ಳಲಿದ್ದಾರೆ. ತಮಗೆಲ್ಲರಿಗೂ ಕೂಡ ಈ ಮೆರವಣಿಗೆಗೆ ಹಾಗೂ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಬಯಸುತ್ತೇನೆ. ಅಂತೆಯೇ ನಮ್ಮ ನೆರೆಯ ಚರ್ಚಿನಿಂದ ಹಾಗೂ ಸಂಘ ಸಂಸ್ಥೆಗಳಿಂದ ಈ ಹೊರೆ ಕಾಣಿಕೆಗೆ ನಿಮ್ಮ ದೇಣಿಗೆ ನೀಡಿ ಈ ಕಾರ್ಯಕ್ರಮದಲ್ಲಿ ನೀವು ಉಪಸ್ಥಿತರಿದ್ದೀರಿ. ತಮಗೆಲ್ಲರಿಗೂ ಆತ್ಮೀಯವಾದ ಸ್ವಾಗತ. ಅಂತಿಮವಾಗಿ ಮತ್ತೊಮ್ಮೆ ಇಲ್ಲಿ ನೆರೆದಿರುವಂತಹ ಎಲ್ಲ ಭಕ್ತಾದಿಗಳಿಗೆ, ಹಿರಿಯರಿಗೆ, ಕಿರಿಯರಿಗೆ, ಸ್ನೇಹಿತರಿಗೆ ಮತ್ತು ಸ್ವಯಂ ಸೇವಕರಿಗೆ, ಎಲ್ಲ ಸಂಘ ಸಂಸ್ಥೆಗಳ ಪದಾಧಿಕಾರಿಯವರಿಗೆ
ಹಾಗೂ ಎಲ್ಲ ಸಂಘ ಸಂಸ್ಥೆಗಳಿಂದ ಬಂದವರ ನಿಮಗೆಲ್ಲರಿಗೂ ನಾನು ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸುತ್ತೇನೆ. ಸ್ವಾಗತ ಬಯಸಿದ ಸ್ವಾಮಿ ಪೀಟರ್ ಗೊನ್ಸಾಲಿಸ್ ನಿಮಗೂ ಆತ್ಮೀಯ ಸ್ವಾಗತ. ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾಗಿ ಮಾನ್ಯ ಶ್ರೀ ರಮಾನಾಥ ರೈ, ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರು, ಮಾಜಿ ಸಚಿವರು ಹಾಗೂ ಶಾಸಕರು ಅವರನ್ನು ಸಭೆಯನ್ನು ಉದ್ದೇಶಿಸಿ ಮಾತನಾಡಲು ವಿನಂತಿಸುತ್ತೇನೆ. ಪವಾಡ ಪುರುಷ ಸಂತ ಲಾರೆನ್ಸ್ ರವರ ಪುಣ್ಯಕ್ಷೇತ್ರದ ಒಂದು ಅತ್ಯುತ್ತಮ ಕಾರ್ಯಕ್ರಮದ ಈ ಹೊರೆಕಾಣಿಕೆ ಹೊರಡುವಂಥ ಈ ಸುಂದರ ಕಾರ್ಯಕ್ರಮದ ಈ ಸಮಾರಂಭದಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ಅಧ್ಯಕ್ಷತೆ ವಹಿಸಿಕೊಂಡಿರ್ತಕ್ಕಂಥ ಬೊಂದೇಲ್ ಸಂತ ಲಾರೆನ್ಸ್ ಅವರ ಚರ್ಚಿನ ಪ್ರಧಾನ ಧರ್ಮಗುರುಗಳು, ನನ್ನ ಅತ್ಯಂತ ಆತ್ಮೀಯರಾದಂಥ ಆಂಡ್ರೂ ಲಿಯೋ ಡಿಸೋಜರ ಅವರಿಗೆ ಗೌರವಪೂರ್ವಕವಾಗಿ ವಂದನೆ ಮಾಡ್ತಾ, ಹಾಗೆಯೇ ಇನ್ನೊಬ್ಬರು ನನ್ನ ಪ್ರೀತಿಯ ಆತ್ಮೀಯರೂ ಹೌದು, ರೆವರೆಂಡ್ ಫಾದರ್ ಜೇಮ್ಸ್ ಡಿಸೋಜಾ ಅವರು ಕೂಡ ನನಗೆ ಅನೇಕ ವರ್ಷಗಳಿಂದ ಭಾಳ ಆತ್ಮೀಯರು ಕೂಡ ಹೌದು, ಅವರು ಕೂಡ ಇದ್ದಾರೆ ವೇದಿಕೆಯಲ್ಲಿ. ಅನೇಕ ಧರ್ಮಗುರುಗಳು, ನಾನು ಪೀಟರ್ ಲಸ್ರಾದು ಗೊಂಸಾಲಿಸ್ ಅವರು ಇದ್ದಾರೆ, ಮತ್ತು ಧರ್ಮಗುರುಗಳು ಪೀಟರ್ ರವರು ಇದ್ದಾರೆ, ಮತ್ತು ಎಲ್ಲ ಧರ್ಮಗುರುಗಳಿಗೆ ಗೌರವಪೂರ್ವಕವಾದ ವಂದನೆ ಸಲ್ಲಿಸ, ಪಾಲನಾ ಮಂಡಳಿಯ ಅಧ್ಯಕ್ಷರಾದಂಥ ಜಾನ್ ಡಿ ಸಿಲ್ವರ್ ಅವರೇ, ಹಾಗೆ ಪ್ರಕಾಶ್ ಪಿಂಟೋರವರೇ, ಸಂತೋಷ್ ಇಲ್ವಾ, ಮತ್ತು ಈ ಒಂದು ಸ್ಕೂಲಿನ ವಂದನೀಯ ಸಿಸ್ಟರ್ ಅವರೇ, ಮತ್ತು ಇಲ್ಲಿ ನೆರೆದಿರ್ತಕ್ಕಂಥ ಎಲ್ಲ ಆತ್ಮೀಯ ಬಂಧು ಭಗಿನಿಯರೇ, ಈ ಒಂದು ಆಸ್ತಿಯ ಕೇಂದ್ರದ ಎಲ್ಲ ಭಕ್ತ ಮಂಡಳಿಯ ಎಲ್ಲ ಬಂಧುಗಳೇ, ಬಹುಶಃ ನಾನು ಎಲ್ಲರ ಹೆಸರು ಹೇಳಲಿಕ್ಕೆ ಆಗಲಿಲ್ಲ, ಕ್ಷಮಿಸಬೇಕು. ಅದಕ್ಕಾಗಿ ಅವರ ಕ್ಷಮೆಯನ್ನು ಕೇಳ್ತಾ, ನಾನು ಈ ಒಂದು ಬೊಂದೇಲ್ ಚರ್ಚಿಗೂ ನನಗೊಂದು ಹಳೆಯ ಸಂಬಂಧ ಇದೆ. ನಾನು ಪ್ರಥಮ MLA ಆಗಿದ್ದ ಕಾಲದಲ್ಲಿ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರಕ್ಕೆ ಸೇರ್ತಕ್ಕಂಥ ಪಚ್ಚೆನಾಡಿ ಇತ್ತು. ಪಚ್ಚೆನಾಡಿಯಲ್ಲಿ ನಾನು 4 ಬಾರಿ MLA ಆದಂಥ ಒಂದು ನೆನಪು ನನಗಿದೆ. 4 ಬಾರಿ ಅಂದರೆ ಹತ್ತಿರ ಒಂದು 20 ವರ್ಷದ ಸಂಬಂಧ. ಆ ಸಂದರ್ಭದಲ್ಲಿ ನಾನು ಭಾಳಷ್ಟು ಸಂದರ್ಭಗಳಲ್ಲಿ ನಾನು ಸಂತ ಲಾರೆನ್ಸ್ ಅವರ ಚರ್ಚಿನ ಅನೇಕ ಕಾರ್ಯಕ್ರಮ ನನ್ನ ಬರಮಾಡಿದ್ದಾರೆ, ಗೌರವವನ್ನು ಕೊಟ್ಟಿದ್ದಾರೆ. ಆ ಕಾಲದಲ್ಲಿ ಬಹುಶಃ 2-3 ಸಾರಿ ಕಾರ್ಯಕ್ರಮಗಳು ಕೂಡ ನಾನು ಬಂದಿದ್ದೆ. ಫಾದರ್ ಆಂಡ್ರ್ಯೂ ಡಿಸೋಜರ್ ಅವರು ಇದ್ದರು ಅವಾಗ ಹಿಂದೆ. ಅವರು ನಮ್ಮ ಮುಚ್ಚೂರು ಕ್ಷೇತ್ರ ಕೂಡ ನನ್ನ ಕ್ಷೇತ್ರ ವ್ಯಾಪ್ತಿಗೆ ಸೇರ್ತಾ ಇತ್ತು. ಆ ಕಾಲದಲ್ಲಿ ನನಗೆ ಭಾಳ ಬೇಕಾದವರು ಕೂಡ ಇದ್ದರು. ಬಹುಶಃ ಆ ಕಾಲದಲ್ಲಿ ನಮ್ಮ ರೂಢಿಯವರು ಪಾಲನಾ ಮಂಡಳಿ ಉಪಾಧ್ಯಕ್ಷರಾಗಿ ಕೂಡ ಇದ್ದರು ಅನ್ನೋದನ್ನು ನಾನು ನೆನಪು ಮಾಡ್ತೇನೆ. ಅನೇಕ ಮಿತ್ರರು ಇಲ್ಲಿ ನನಗೆ ಸಾಮಾಜಿಕ ಬದುಕಿಗೆ ಪರಿಪೂರ್ಣವಾಗಿ ಬೆಂಬಲ ಕೊಟ್ಟಿರ್ತಕ್ಕಂಥ ಸಾಕಷ್ಟು ಮಂದಿ, ಅದಕ್ಕಾಗಿ ಸಕ್ರಿಯವಾಗಿ ದುಡಿದಿರ್ತಕ್ಕಂಥ ಅನೇಕ ಮಂದಿ ಈ ಭಾಗದಲ್ಲಿ ಇದ್ದಾರೆ ಅನ್ನುವಂಥದ್ದು ಕೂಡ ನಾನು ಅವರಿಗೆ ಕೃತಜ್ಞತೆಯನ್ನು ಈ ಸಂದರ್ಭ ನೆನಪು ಮಾಡಬೇಕಾದ ಅಗತ್ಯ ಇದೆ ಅಂತ ನಾನು ತಿಳ್ಕೊಂಡಿದ್ದೇನೆ. ಬಹುಶಃ ಈ ಧರ್ಮ ಕೇಂದ್ರದಲ್ಲಿ ಇವತ್ತು ಸಂತ ಲಾರೆನ್ಸರ, ಈ ಪವಾಡ ಪುರುಷ ಸಂತ ಲಾರೆನ್ಸರ ಒಂದು ಕೇಂದ್ರ ಬಹುಶಃ ಈ ಧರ್ಮ ಕೇಂದ್ರದಲ್ಲಿ
ಇದನ್ನು ಉಳಿಸ್ಕೊಂಡು ಇದು ಒಂದು ಮಹತ್ವವನ್ನು ಪಡೆದಿದೆ ಅಂತ ಹೇಳ್ತಕ್ಕಂಥದ್ದನ್ನು ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ನಿಮ್ಮ ಎಲ್ಲ ಭಕ್ತರ ಬೆಂಬಲದೊಂದಿಗೆ ಇವತ್ತು ಒಂದು ಪ್ರಸಿದ್ಧ ದೇವಾಲಯವಾಗಿ, ಕ್ರೈಸ್ತ ದೇವಾಲಯವಾಗಿ ಬಹುಶಃ ಸಂತ ಲಾರೆನ್ಸ್ರವರ, ಪವಾಡ ಪುರುಷ ಸಂತ ಲಾರೆನ್ಸ್ ಅವರ ಬೋಂದೆಲ್ ಚರ್ಚ್ ಒಂದು ಮಹತ್ವವನ್ನು ಪಡೆದಿದೆ ಅಂತಕ್ಕಂಥದ್ದು ನನಗೆ ಗೊತ್ತಿದೆ ಅಂತ ಹೇಳ್ತಕ್ಕಂಥ ಮಾತನ್ನು ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ನಾನು ಕೂಡ ಬಹುಶಃ ಆ ಒಂದು ಕ್ಷೇತ್ರದ ಒಂದು ಭಕ್ತನೂ ಕೂಡ ಆಗಿದ್ದುಕೊಂಡು ಬಹುಶಃ ಸುಮಾರು ಸರಿ ಆ ಕ್ಷೇತ್ರದ ಕಾರ್ಯದಲ್ಲಿ ನನ್ನನ್ನು ತೊಡಗಿಸಿಕೊಳ್ಳುವಂಥ ಅವಕಾಶ ಭಗವಂತ ನನಗೆ ಕೊಟ್ಟಿದ್ದಾನೆ ಅನ್ನುವಂಥ ಮಾತನ್ನು ಕೂಡ ನಾನು ಹೇಳ್ತಾ, ನಾನು ಈ ಸುಂದರ ಕಾರ್ಯಕ್ರಮದಲ್ಲಿ ನನ್ನನ್ನು ಕರೆಸಿ ಈ ಕಾರ್ಯಕ್ರಮದಲ್ಲಿ ಒಂದು ಗೌರವ ಉಪಸ್ಥಿತಿಯನ್ನು ಮಾಡಿರ್ತಕ್ಕಂಥ ಈ ಒಂದು ಚರ್ಚಿನ ಫಾದರ್, ವಂದನೀಯ ಫಾದರ್ ಮತ್ತು ಪಾಲನಾ ಮಂಡಳಿಯ ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಎಲ್ಲರೂ ಕೂಡ ನನ್ನ ಹೃದಯ ತುಂಬಿದ ವಂದನೆ ಸಲ್ಲಿಸಿ ನನ್ನ ಎರಡು ಮಾತು ಮುಕ್ತಾಯ ಮಾಡ್ತೇನೆ. ನಮಸ್ಕಾರ. ಜೈ ಇಂಚೇಕರ್. ಅಮೂಲ್ಯ ಮತ್ತು ಉತ್ತೇಜಕ ತಮ್ಮ ಮಾತುಗಳಿಗಾಗಿ ಧನ್ಯವಾದಗಳು. ಇದೀಗ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿರುವ ನಮ್ಮ ವಂದನೀಯ ಸ್ವಾಮಿ ಆಂಡ್ರೂ ಡಿಸೋಜಾ, ಸಂತ ಲಾರೆನ್ಸ್ ದೇವಾಲಯ ಮತ್ತು ಕ್ಷೇತ್ರದ ಪ್ರಧಾನ ಧರ್ಮಗುರುಗಳು ನಮ್ಮೆಲ್ಲರನ್ನು ಉದ್ದೇಶಿಸಿ ಮಾತನಾಡುವರು. ಇಂದಿನ ಈ ಹೊರೆಕಾಣಿಕೆಯ ಮೆರವಣಿಗೆಯ ಈ ಪ್ರಥಮ ಹಂತದ ಸಭಾ ಕಾರ್ಯಕ್ರಮದ ಸಭಾವೇದಿಕೆಯಲ್ಲಿ ಹಾಜರಿದ್ದಂಥ ನನ್ನ ಆತ್ಮೀಯರಾದಂಥ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿ ಬಹಳ ಅತ್ಯುತ್ತಮವಾಗಿ ನಮಗೆ ಸಂದೇಶ ನೀಡಿದಂಥ ಶ್ರೀಮಾನ್ ರಮಾಂತರವರೇ, ವೇದಿಕೆಯಲ್ಲಿ ಎಲ್ಲ ಧರ್ಮಗುರುಗಳೇ, ಧರ್ಮ ಭಗಿನಿಯರೇ, ನಮ್ಮ ಚರ್ಚಿನ ಪಾಲನಾ ಸಮಿತಿಯ ಉಪಾಧ್ಯಕ್ಷರೇ, ಪದಾಧಿಕಾರಿಗಳೇ, ನೆರೆದಂಥ ಎಲ್ಲ ನನ್ನ ಭಕ್ತರೇ, ನಿಮಗೆಲ್ಲರಿಗೆ ಶುಭ ಸಂಜೆಯನ್ನು ಕೋರುತ್ತಾ ಇದ್ದೇನೆ. ಈ ನಮ್ಮ ಪುಣ್ಯಕ್ಷೇತ್ರವು ಒಂದು ಅಧಿಕೃತ ಪುಣ್ಯಕ್ಷೇತ್ರವಾಗಿ ಘೋಷಿಸಿದ ನಂತರ ನಾವು ಆಚರಣೆ ಮಾಡುವ ಇದು ಪ್ರಥಮ ವಾರ್ಷಿಕ ಮಹಾ ಹಬ್ಬವಾಗಿದೆ. ಕಳೆದ ವರ್ಷ ನಾವು ನೋಡಿದ್ದೇವೆ, ನವೆಂಬರ್ 18ರಂದು ನೂತನ ದೇವಾಲಯದ ಉದ್ಘಾಟನೆ ಹಾಗೂ ನಮ್ಮ ಚರ್ಚಿನ ಶತಮಾನೋತ್ಸವ ಆಚರಣೆ ಹಾಗೂ ಅದೇ ದಿನ ನಮ್ಮ ಈ ಪುಣ್ಯಕ್ಷೇತ್ರವನ್ನು ನಮ್ಮ ಧರ್ಮಾಧ್ಯಕ್ಷರು ನಮ್ಮ ಧರ್ಮ ಪ್ರಾಂತ್ಯದ ಸಂತ ಲಾರೆನ್ಸರಿಗೆ ಸಮರ್ಪಿಸಲ್ಪಟ್ಟ ಅತ್ಯಧಿಕ ಅಧಿಕೃತ ಪುಣ್ಯಕ್ಷೇತ್ರವೆಂದು ಘೋಷಿಸಿದರು. ಇದೆಲ್ಲರಿಗೆ ನಮಗೆ ಸಂತೋಷದ ಸುದ್ದಿ. ಇದಕ್ಕಾಗಿ ದೇವರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸುತ್ತಾ ಈ ಹಬ್ಬವನ್ನು ಸಂತ ಲಾರೆನ್ಸರ ಅವರ ಗೌರವಾರ್ಥವನ್ನು ನಾವು ಆಚರಿಸ್ತಾ ಇದ್ದೇವೆ. ಈ ಹಬ್ಬಕ್ಕೆ ಪೂರ್ವ ತಯಾರಿಯಾಗಿ ಪ್ರತಿ ವರ್ಷ ನಾವು ಹಬ್ಬದ ಮೊದಲನೇ ದಿನ, ನೊವೆನ ಪ್ರಾರಂಭವಾಗುವ ಮೊದಲನೇ ದಿನ ಹೊರೆಕಾಣಿಕೆ ಮೆರವಣಿಗೆಯನ್ನು ಏರ್ಪಡಿಸುತ್ತೇವೆ. ಇವತ್ತು ಕೂಡ ಈ ಹೊರೆಕಾಣಿಕೆ ಮೆರವಣಿಗೆಯಲ್ಲಿ ನಡೀತಾ ಉಂಟು. ನೀವೆಲ್ಲರೂ ಬಂದಿದ್ದೀರಾ. ನಮ್ಮ ಚರ್ಚಿನ 36 ವಲಯದ ಗುರ್ಖಾರ್ಗಳು ಹಾಗೂ ಎಲ್ಲ ನಮ್ಮ ವಲಯದ ಭಕ್ತರು, ನಮ್ಮ ನೆರೆಕರೆಯ ನಮ್ಮ ಆಸುಪಾಸಿನ ಕ್ರಿಸ್ತೇತ ಭಕ್ತರು, ನಮ್ಮ ಆಸುಪಾಸಿನ ಚರ್ಚಿನ ಭಕ್ತಾದಿಗಳು ಎಲ್ಲರೂ ಮನಸ್ಸಿನಿಂದ ನಮ್ಮ ಈ ನವೇನದ ದಿನದಲ್ಲಿ ನಾವು ಜನರಿಗೆ ಕೊಡುವ ಅನ್ನಸಂತರ್ಪಣಾ ಕಾರ್ಯಕ್ರಮ ಸಹಾಯಾರ್ಥವಾಗಿ ಹೊರೆಕಾಣಿಕೆ ತಂದಿದ್ದೀರಾ. ಚರ್ಚಿನ ವತಿಯಿಂದ ಚರ್ಚಿನ ಧರ್ಮಗುರುಗಳಾಗಿ ಎಲ್ಲರಿಗೆ ನಾನು ಕೃತಜ್ಞತೆಯನ್ನು ಸಲ್ಲಿಸ್ತೇನೆ. ಎಲ್ಲರಿಗೆ ಧನ್ಯವಾದಗಳು. ನಿಮಗೆ ಎಲ್ಲ ಶುಭಕಾಮನೆಗಳು. ಯಾಕೆಂದರೆ ಈ ಹಬ್ಬವು ನಿಮ್ಮಿಂದಾಗಿ ನಡೀತಾ ಉಂಟು. ನೀವು ಹೊರೆಕಾಣಿಕೆ ತಂದದರಿಂದ ನಮಗೆ ಈ 9 ದಿನಗಳ ನೊವೆನದ ಸಮಯದಲ್ಲಿ ಭಕ್ತರಿಗೆ ಅನ್ನದಾನ ಮಾಡಲು ಸಹಾಯರ್ಥವಾಗ್ತದೆ. ಇದು ಒಂದು ಪುಣ್ಯ ಕೆಲಸ. ಇಂಥ ಒಂದು ಕೆಲಸವು ಮುನ್ನಡೆಯಲಿ. ಮುಂದಿನ ವರ್ಷಗಳಲ್ಲಿ ಕೂಡ ನಮ್ಮ ಪುಣ್ಯಕ್ಷೇತ್ರಕ್ಕೆ ಹಲವಾರು ಭಕ್ತಾದಿಗಳು ಬಂದು ಈ ಕ್ಷೇತ್ರವು ಇನ್ನೂ ಉನ್ನತಿ ಭಾಗದಲ್ಲಿ ಮುನ್ನಡೆಯಲಿ. ಎಲ್ಲರಿಗೂ ಶುಭವಾಗಲಿ. ಸಂತ ಲಾರೆನ್ಸರ ಆಶೀರ್ವಾದ ಎಲ್ಲರಿಗೆ ಸಿಗಲಿ. ಇವತ್ತು ಬಂದಂಥ ಎಲ್ಲ ಗಣ್ಯ ಅತಿಥಿವರಿಯರನ್ನು ವಂದಿಸಿ ಇಲ್ಲಿ ಬಂದಂಥ ಎಲ್ಲರಿಗೆ ದೇವರ ಆಶೀರ್ವಾದವನ್ನು ಕೋರಿ ಈ ಕಾರ್ಯಕ್ರಮವು ಶುಭವಾಗಲಿ. ಮುಂದಿನ ನವದಿನದ ನೊವೇನ ಕಾರ್ಯಕ್ರಮವು ಶುಭವಾಗಲಿ. ಇಲ್ಲಿ ಬರುವ ಎಲ್ಲ ಭಕ್ತಾದಿಗಳ ಎಲ್ಲ ಬೇಡಿಕೆಗಳು ಈಡೇರಲಿ. ಹಾಗೂ ನಮ್ಮ 10ನೇ ತಾರೀಕು ಆಗಸ್ಟ್ 10ನೇ ತಾರೀಕು ಆಚರಿಸುವ ಈ ಮಹಾವಾರ್ಷಿಕ ಹಬ್ಬವು ಶುಭವಾಗಿ ಸಂಭ್ರಮದಿಂದ ನಡೆಯಲೆಂದು ಹಾರೈಸಿ ಇವತ್ತಿನ ಕಾರ್ಯಕ್ರಮದ ಮೇಲೆ ದೇವರ ಅನಂತ ಆಶೀರ್ವಾದವನ್ನು ಬೇಡಿ ನಿಮಗೆಲ್ಲರಿಗೆ ಶುಭವಾಗಲಿ ಹಾರೈಸಿ ನನ್ನ ಅಧ್ಯಕ್ಷೀಯ ಮಾತುಗಳು ಮುಗಿಸ್ತೇನೆ. ಶುಭವಾಗಲಿ, ಜಯವಾಗಲಿ. ಎಲ್ಲರಿಗೆ ಥ್ಯಾಂಕ್ಸ್, ಧನ್ಯವಾದಗಳು. ಬಹಳ ಉತ್ತಮವಾದಂತಹ ಸಂದೇಶವನ್ನು ನೀಡಿದಂತಹ ನಮ್ಮ ಧರ್ಮಗುರುಗಳಿಗೆ ಧನ್ಯವಾದಗಳು. ಪ್ರಿಯರೇ, ಇದೀಗ ನಮ್ಮ ಅತಿಥಿಯವರನ್ನು ಸನ್ಮಾನಿಸುವಂತಹ ಸಂದರ್ಭ. ನಮ್ಮ ಈ ಸಮಾಜಕ್ಕೆ ನೀಡಿದಂತಹ ಸುಮಾರು 20 ವರ್ಷಗಳ ಸೇವೆಯನ್ನು ನೀಡಿರುವಂತಹ ಶ್ರೀ ರಮಾನಾಥ್ ರೈರವರಿಗೆ ನಾವು ನಮ್ಮ ಚರ್ಚಿನ ಪರವಾಗಿ ಸನ್ಮಾನಿಸಲು ನಾವು ಸಂತೋಷ ಪಡುತ್ತೇವೆ.
ಚಿಕ್ಕ ಕಿರುಕಾಣಿಕೆ ಇದೀಗ ನಿಮಗೆ. ಸನ್ಮಾನ ನೆರೆಸಿಕೊಂಡವರಿಗೆ ಧನ್ಯವಾದಗಳು. ಇದೀಗ ಹೊರೆಕಾಣಿಕೆ ಉಸ್ತುವಾರಿ ವಹಿಸಿಕೊಂಡಿರುವ ಶ್ರೀ ಸ್ಟೀವನ್ ಡಿ ಸಿಲ್ವಾ ಹೊರೆಕಾಣಿಕೆ ಮೆರವಣಿಗೆಯ ಸಂಚಾಲಕರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಹಾಗೂ ಶ್ರಮಿಸಿದವರನ್ನು ಸ್ಮರಿಸಿ ಧನ್ಯವಾದದ ಮಾತುಗಳೊಂದಿಗೆ ಎಲ್ಲರಿಗೂ ಶುಭ ಸಂಜೆಯ ಶುಭ ನಮನಗಳು. ಸಂತ ಲಾರೆನ್ಸರ ದೇವಾಲಯ ಹಾಗೂ ಪುಣ್ಯಕ್ಷೇತ್ರ ಬೋಂದಿಲ್ ಇದರ ವಾರ್ಷಿಕ ಮಹೋತ್ಸವದ ಹೊರೆಕಾಣಿಕೆ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ವೇದಿಕೆಯನ್ನು ಅಂದಗೊಳಿಸಿ ತಮ್ಮ ಅನಿಸಿಕೆಗಳನ್ನು ನಮ್ಮೊಂದಿಗೆ ಹಂಚಿಕೊಂಡು ತದನಂತರ ಹೊರೆಕಾಣಿಕೆಯ ಮೆರವಣಿಗೆ ಚಾಲನೆಯನ್ನು ನೀಡಲಿರುವ ಸನ್ಮಾನ್ಯ ಮಾಜಿ ಶಾಸಕರು ಹಾಗೂ ಸಚಿವರು ಆದಂಥ ಶ್ರೀಯುತ ರಮಾನಂದ ರೈ ಸರ್, ನಿಮಗೆ ನಮ್ಮ ಧರ್ಮ ಕೇಂದ್ರದ ಸರ್ವ ಗುರುಗಳ ಪರವಾಗಿ, ಪುಣ್ಯಕ್ಷೇತ್ರ ಸಮಿತಿಯ ಪರವಾಗಿ ಹಾಗೂ ನಮ್ಮ ಧರ್ಮ ಕೇಂದ್ರದ ಸರ್ವ ಭಕ್ತಾದಿಗಳ ಪರವಾಗಿ ನಿಮಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಈ ಹೊರೆಕಾಣಿಕೆಯ ಕಾರ್ಯಕ್ರಮವನ್ನು ಇಲ್ಲಿ ನಡೆಸಲು ಸ್ಥಳ ಒದಗಿಸಿಕೊಟ್ಟಂತಹ ಮೌಂಟ್ ಕಾರ್ಮಲ್ ಶಾಲೆಯ ಪ್ರಿನ್ಸಿಪಾಲ್ ಸಿಸ್ಟರ್ ಮೆಲಿಸಾ ಹಾಗೂ ಮೇರಿಲ್ ಕಾನ್ವೆಂಟಿನ ಸುಪೀರಿಯರ್ ಸಿಸ್ಟರ್ ಲೀಲಾ, ನಿಮಗೆ ನಮ್ಮ ಧರ್ಮ ಕೇಂದ್ರದ ಗುರುಗಳು ಹಾಗೂ ಭಕ್ತಾದಿಗಳ ಪರವಾಗಿ ನಿಮಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಈ ಹೊರೆಕಾಣಿಕೆಯಲ್ಲಿ ಉತ್ತಮ ಸಂದೇಶವನ್ನು ನೀಡಿ ನಮ್ಮನ್ನು ಇನ್ನೂ ಹೆಚ್ಚಿಗೆ ಆಗಿ ದೇವರಲ್ಲಿ ಪ್ರೀತಿಪರರಾಗಿ ಮಾಡಲು ಸಂದೇಶವನ್ನು ನೀಡಿದ ನಮ್ಮ ಧರ್ಮ ಕೇಂದ್ರದ ಪ್ರಧಾನ ಗುರುಗಳಾದಂತಹ ಫಾದರ್ ಆಂಡ್ರೂ ಲಿಯೋ ಡಿಸೋಸಾ, ನಿಮಗೆ ಎಲ್ಲರ ಪರವಾಗಿ ಧನ್ಯವಾದಗಳು. ಈ ಹೊರೆಕಾಣಿಕೆಯ ಕಾರ್ಯಕ್ರಮದಲ್ಲಿ ವೇದಿಕೆಯನ್ನು ನಮ್ಮೊಂದಿಗೆ ಹಂಚಿಕೊಂಡಂತಹ ನಗರ ವಲಯದ ಪ್ರಧಾನ ಗುರುಗಳಾದಂಥ ಫಾದರ್ ಜೇಮ್ಸ್ ಡಿಸೋಸಾ ಹಾಗೂ ಬೆತ್ರಾಮ್ ಸಂಸ್ಥೆಯ ಗುರುಗಳಾದ ಫಾದರ್ ಅರುಳ್, ಫಾದರ್ ಪೀಟರ್ ಮಸ್ಕರೇನೆಸ್ ಹಾಗೂ ಓಮಂಜುರಿನ ಸಹಾಯಕ ಧರ್ಮಗುರುಗಳಾದಂಥ ಫಾದರ್ ಜೀವನ್ ಶೈಲೇಶ್, ನಿಮಗೂ ನಮ್ಮ ಗುರುಗಳ ಪರವಾಗಿ, ಪುಣ್ಯಕ್ಷೇತ್ರ ಸಮಿತಿಯ ಪರವಾಗಿ ಹಾಗೂ ಸರ್ವ ಭಕ್ತರ ಪರವಾಗಿ ನಿಮಗೆ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇವೆ. ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೆ ಹಾಗೂ ನೆರೆದಿರುವ ಎಲ್ಲರಿಗೂ ಸ್ವಾಗತವನ್ನು ಕೋರಿದ ಸಂತ ಲಾರೆನ್ಸರ ಆಂಗ್ಲ ಮಾಧ್ಯಮ ಶಾಲೆ ಬೋಂದಲ್ ಇದರ ಪ್ರಿನ್ಸಿಪಲ್ ಆದಂತಹ ಫಾದರ್ ಪೀಟರ್ ಗೊನ್ಸಾಲಿಸ್, ನಿಮಗೂ ಎಲ್ಲರ ಪರವಾಗಿ ಧನ್ಯವಾದಗಳು. ಪ್ರಾರ್ಥನಾ ಗೀತೆಯನ್ನು ಹಾಡಿದ ಮೌಂಟ್ ಕಾರ್ಮೆಲ್ ಶಾಲೆಯ ಮಕ್ಕಳಿಗೆ ನಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಈ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿದ ನಮ್ಮ ಧರ್ಮ ಕೇಂದ್ರದ ಸಹಾಯಕ ಗುರುಗಳಾದಂತಹ ಫಾದರ್ ಲಾರೆನ್ಸ್ ಕುಟಿನ, ನಿಮಗೂ ಎಲ್ಲರ ಪರವಾಗಿ ಧನ್ಯವಾದಗಳು. ಈ ವೇದಿಕೆಯಲ್ಲಿ ಉಪಸ್ಥಿತರಾದ ಪಾಲನಾ ಪರಿಷತ್ನ ಉಪಾಧ್ಯಕ್ಷರಾದಂಥ ಶ್ರೀಮಾನ್ ಜಾನ್ ಡಿ ಸಿಲ್ವಾ ಹಾಗೂ ಕಾರ್ಯದರ್ಶಿ ಅವರ ಅನುಪಸ್ಥಿತಿಯಲ್ಲಿ ಸಂತೋಷ್ ಮಿಸ್ಕಿತ್ ಹಾಗೂ ಪುಣ್ಯಕ್ಷೇತ್ರ ಸಮಿತಿಯ ಸಂಚಾಲಕರಾದಂಥ ಶ್ರೀಯುತ ಪ್ರಕಾಶ್ ಪಿಂಟೋ, ನಿಮಗೂ ಎಲ್ಲರ ಪರವಾಗಿ ಧನ್ಯವಾದಗಳು. ಇಂದು ಹೊರೆಕಾಣಿಕೆಯನ್ನು ತಂದು ಮೆರವಣಿಗೆಯಲ್ಲಿ ಭಾಗವಹಿಸುವ ಎಲ್ಲ ಭಕ್ತಾದಿಗಳಿಗೆ धन्यवाद. विशेष जावन वाड्याच्या गुरकारांक, प्रतिनिधींक आणि सर वाड्यागारांक देव बरे करू म्हणटा. ನಮ್ಮ ಧರ್ಮ ಕೇಂದ್ರವನ್ನು ಹೊರತುಪಡಿಸಿ ಹೊರಗಿಂದ ಹೊರೆಕಾಣಿಕೆಯನ್ನು ತಂದು ಈ ಹೊರೆಕಾಣಿಕೆಯ ಮೆರವಣಿಗೆಯಲ್ಲಿ ಭಾಗವಹಿಸಲು ಬಂದಂಥ ಎಲ್ಲ ಭಕ್ತಾದಿಗಳಿಗೆ, ಸಂಘ ಸಂಸ್ಥೆಗಳಿಂದ ಬಂದಂಥ ಎಲ್ಲರಿಗೆ ನಮ್ಮ ಧರ್ಮ ಕೇಂದ್ರದ ಪರವಾಗಿ ಧನ್ಯವಾದಗಳು. ಇಲ್ಲಿ
ನಮಗೆ ಧ್ವನಿವರ್ಧಕ ಹಾಗೂ ಬ್ಯಾಂಡ್ ಒದಗಿಸಿಕೊಟ್ಟಂಥವರಿಗೂ ಸಹ ಧನ್ಯವಾದಗಳು ಹೇಳ್ತೇನೆ. ವಿಶೇಷವಾಗಿ ಇಂದು ನಮ್ಮ ಸ್ವಯಂ ಸೇವಕರು ಹಾಗೂ ನಮ್ಮ ಆರಕ್ಷಕ ಸಿಬ್ಬಂದಿಯವರಿಗೆ ವಿಶೇಷವಾಗಿ ಹೃತ್ಪೂರ್ವಕ ವಂದನೆಯನ್ನು ಸಲ್ಲಿಸುತ್ತಾ ಮಗದೊಮ್ಮೆ ಇಲ್ಲಿ ನೆರೆದವರು ಎಲ್ಲರಿಗೂ ವಂದನೆಯನ್ನು ಸಲ್ಲಿಸುತ್ತಾ ಈ ಅವಕಾಶ ಕೊಟ್ಟದಕ್ಕಾಗಿ ಧನ್ಯವಾದಗಳು. ಈಗ ಹೊರೆಕಾಣಿಕೆ ಮೆರವಣಿಗೆ ಮುಂದೆ ಸಾಗಲಿದೆ. ಅದರ ಮೊದಲು ಇಲ್ಲಿ ತಂದಂಥ ಎಲ್ಲ ಹೊರೆಕಾಣಿಕೆಗಳ ಮೇಲೆ ದೇವರ ಆಶೀರ್ವಾದ ಬೇಡೋಣ ಹಾಗೂ ಪವಿತ್ರ ಜಲವನ್ನು ಸಿಂಪಡಿಸಿ ಇದನ್ನು ನಾವು ಆಶೀರ್ವದಿಸ್ತೇವೆ. ಒಂದು ಪ್ರಾರ್ಥನೆಯನ್ನು ಮಾಡ್ತೇವೆ. ತದನಂತರ ಈ ಹೊರೆಕಾಣಿಕೆಗಳನ್ನು ಆಶೀರ್ವದಿಸ್ತೇವೆ. ಸ್ವರ್ಗೀಯ ತಂದೆಯೇ, ನೀವು ನಿಮ್ಮ ಮಕ್ಕಳನ್ನು ಸಾಕಿ ಸಲಹುತ್ತೀರಿ. ಪ್ರತಿ ವರ್ಷ ನಮಗೆ ಬೇಕಾದ ಮಳೆಯನ್ನು ಕರುಣಿಸಿ ಈ ಭೂಮಿಯನ್ನು ಫಲವತ್ತಾಗಿ ಮಾಡಿ ನಮ್ಮ ಜೀವನದ ಪೋಷಣೆಗೆ ದಿನನಿತ್ಯದ ಆಹಾರವನ್ನು ಒದಗಿಸ್ತೀರಿ. ಈ ಆಹಾರ ಪದಾರ್ಥಗಳನ್ನು ತಂದಂಥ ಈ ಎಲ್ಲ ಭಕ್ತರ ಮೇಲೆ ನಿಮ್ಮ ಆಶೀರ್ವಾದವನ್ನು ಬೀರಿರಿ. ಈ ಆಹಾರ ಪದಾರ್ಥಗಳ ಮೇಲೆ ಎಲ್ಲ ಹೊರೆಕಾಣಿಕೆಗಳ ನಿಮ್ಮ ಆಶೀರ್ವಾದವನ್ನು ಹಾಕಿರಿ. ಅವರ ಹೊಲದಲ್ಲಿ ಬೆಳೆದ ಹಾಗೂ ಬೆಳೆಯುವ ಎಲ್ಲ ಫಲವು ಆಶೀರ್ವಾದವಾಗಲಿ. ಅವರು ಕೊಟ್ಟಂಥ ಈ ದೇಣಿಗೆಗೆ ಅವರಿಗೆ ಧಾರಾಳವಾಗಿ ಆಶೀರ್ವದಿಸಿರಿ. ಅವರ ಕುಟುಂಬವನ್ನು ನಿಮ್ಮ ಆಶೀರ್ವಾದದಿಂದ ತುಂಬಿರಿ. ಇಲ್ಲಿ ಬಂದಂಥ ಎಲ್ಲರನ್ನು ಹಾಗೂ ಇಲ್ಲಿರುವ ಎಲ್ಲ ಹೊರೆಕಾಣಿಕೆಗಳನ್ನು ಆಶೀರ್ವದಿಸಿರಿ, ಪವಿತ್ರೀಕರಿಸಿರಿ ಎಂದು ಪ್ರಾರ್ಥಿಸುತ್ತಾ ನಿಮಗೆ ನಾವು ಕೃತಜ್ಞತಾ ಸ್ತೋತ್ರವನ್ನು ಸಲ್ಲಿಸುತ್ತೇವೆ. ನೀವು ಯುಗಾಂತರಿಗೆ ಜೀವಿಸಿ ಆಳುವ ನಮ್ಮ ದೇವರು ಕರ್ತವರಾಗಿದ್ದೀರಿ. ಆಮೇನ್. ಸರ್ವಶಕ್ತ ದೇವರು, ಪಿತಾ, ಸುತ ಮತ್ತು ಪವಿತ್ರಾತ್ಮರು ನಮ್ಮೆಲ್ಲರನ್ನೂ ನಾವು ತಂದ ಹೊರೆಕಾಣಿಕೆಗಳನ್ನು ಆಶೀರ್ವದಿಸಲಿ. ಆಮೇನ್. ಈಗ ಪವಿತ್ರ ಜಲವನ್ನು ಸಿಂಪಡಿಸಿ ನಾವೆಲ್ಲ ಧರ್ಮಗುರುಗಳು ಇಲ್ಲಿ ತಂದಂಥ ಎಲ್ಲ ಹೊರೆಕಾಣಿಕೆಗಳ ಮೇಲೆ ಆಶೀರ್ವಾದವನ್ನು ಬೀರುತ್ತೇವೆ. ಹೊರೆಕಾಣಿಕೆಯು ಹೊರಡುವ ಸಮಯ. ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವ ಅತಿಥಿಗಳಾಗಿರುವ ಮಾನ್ಯ ಶ್ರೀ ರಮಾನಾಥ ರೈ ರವರು ಧ್ವಜವನ್ನು ಆಡಿಸುವುದರ ಮುಖಾಂತರ ಈ ಮೆರವಣಿಗೆಗೆ ಚಾಲನೆ ನೀಡಲಿದ್ದಾರೆ. ನೆರೆದೇರುವ ಎಲ್ಲರೂ ಗಣ್ಯರು ಅವರೊಂದಿಗೆ ಸೇರಿ 2025 ವಾರ್ಷಿಕ ಮಹೋತ್ಸವ ಮೆರವಣಿಗೆಯು ಚಾಲನೆ ನೀಡಬೇಕಾಗಿ ವಿನಂತಿ.
संदेश क्रिस्ताचो जोडलोय कुरो माटीराचो अमर सासणीची विताचो केलोय मोग सोम्या जेजूचो प्रसारलोय संदेश क्रिस्ताचो जोडलोय कुरो माटीराचो अमर सासणीची विताचो मोगाळ पात्रोन सालो रेसा नमान करताव आमी तुका पावतो रगडे आमच्या सर्वांच्या चलय वाटेन क्रिस्तायाच्या एकटाय कर तूं कुटुंबां आमची एकाच काळजांनी मनाची रूपणी क्रिस्तांच्या सौम्याची देणी घेवच्याची विताची एकटाय कर तूं कुटुंबां आमची एकाच काळजांनी मनाची रूपणी क्रिस्तांच्या सौम्याची देणी घेवच्याची विताची मोगाळ पात्रोन सालो रेसा नमान करताव आमी तुका पावतो रगडे आमच्या सर्वांच्या चलय वाटेन क्रिस्तायाच्या गरी गरी सनी पा गरी गरी सनी पा दादा दादा मगरी दादा दादा पानी सनी सा गरी गरी सनी पा गरी गरी सनी पा दादा दादा मगरी पानी पा कुर्पेच्या सागोरा मोगाळ सर्वेस परा वंदन वैभव तुका हे रसनारा नामा नामा तुका दया सागोरा सासवीक जीवी देवच्या जीवदातारा कृपेच्या सागोरा मोगाळ सर्वेस पोरा वंदन वैभव तुका हे रसनारा नमो नमो
सागोराची तारा वडवीक तुझी घासतात सागोराची लारा तुझी कीट प्रगटता फुलांनी फळा उपकार तुझो पावडतात म्हूण सांबाळा उपकार तुझो पावडतात म्हूण सांबाळा कृपेच्या सागोरा मोगाळ सर्वेस्परा वंदन वैभव तुका येरसणारा नमन नमन तुका दया सागोरा सासणीक जिवीत दिवच्या जीवदातारा कृपेच्या सागोरा मोगाळ सर्वेस्परा वंदन वैभव तुका येरसणारा गरी गरी सनी पा गरी गरी सनी पा दादा दादा मगरी दादा दादा पानी सनी सा गरी गरी सनी पा गरी गरी सनी पा दादा दादा मगरी पा तुम सामसो मुनसुबदार तुम सामसो सांभाळणार तुम सामसो जीदातात तुम सामसो गोडाधार तुझो मोग प्रसारतात सर्गानी संसार वैभव तुझो गाजयतात आंजांचे कोर वैभव तुझो गाजयतात आंजांचे कोर तुम सामसो म्हूण सोबतात तुम सामसो सांभाळणार तुम सामसो जीव दातात तुम सामसो व्हडादार तुझो मोग प्रसरता सर्गानी संसार वैभव तुझो गाजयतात आंजांचे कोर वैभव तुझो गाजयतात आंजांचे कोर कुर्पेच्या सागोरा मोगाळ सर्वेस्परा वंदन वैभव तुका येरसणारा नमन नमन तुका दया सागोरा सासणीक जिवीत दिवच्या जीवदातारा कृपेच्या सागोरा मोगाळ सर्वेस्परा वंदन वैभव तुका येरसणारा नमन नमन तुका दया सागोरा सासणीक जिवीत दिवच्या जीवदातारा कृपेच्या सागोरा मोगाळ सर्वेस्परा वंदन वैभव तुका येरसणारा भाग्यवंता सालोरेसा लाभय तुझी ससाय कृपेवंता भक्ता जेजूच्या पाटय आत्मिक गटाय भाग्यवंता सालोरेसा लाभय तुझी ससाय कृपेवंता भक्ता जेजूच्या पाटय आत्मिक गटाय
आधार तूं पापियांसो दिव्या खांबो सर्गीसो मार्तीर तूं क्रिस्तासो साक्षी तूं रक्तासो प्रेरक तूं भावार्थ्यासो आसरो तूं दुबळ्यांचो आधार तूं पापियांचो दिव्या खांबो सर्गीचो मार्तीर तूं क्रिस्ताचो साक्षी तूं रक्ताचो प्रेरक तूं भावार्थ्याचो भाग्यवंता Saloresa, labai tuji sasai, kurpe vota bhakta Jesucha, partayat mi gatai. रूपणे तूं क्रिस्ताचे पलगण तूं सोम्याचे हातेर मोगा सेवेचे प्रतिरूप जेजूचे रूप माया मोगाचे नेकेत्र तूं बरवश्याचे रूपणे तूं क्रिस्ताचे पलगण तूं सोम्याचे हातेर मोगा सेवेचे प्रतिरूप जेजूचे रूप माया मोगाचे नेकेत तूं बरवश्याचे भाग्यवंता Saloresa, labai tuji sasai.
सोम्याच्या सर्गी ओडतांतलो अपूर्बायेसो एकळो मार्तिर्सांतलो रेस भोळो सोम्याक सदा मानवालो सोम्याच्या सर्गी ओडतांतलो अपूर्बायेसो एकळो मार्तिर्सांतलो रेस भोळो सोम्याक सदा मानवालो नमो नमो सालो रे साम मोगाळ मार्तिर्सांता मागोन तुझी दैवी कृपा मोगाळ सालो रे सा नमो नमो सालो रे साम मोगाळ मार्तिर्सांता मागोन तुझी दैवी कृपा मोगाळ सालो रे सा मोगामय पासान भरलोलो अपस्तल सोम्या जेजुसो करून त्याग आपल्या जीवासो मार्तिरांचो कुंवार जालो मोगामय पासान भरलोलो अपोस्तल सोम्या जेजुसो करून त्याग आपल्या जीवासो मार्तिरांचो कुंवार जालो नमो नमो सालो रे साम
जमल्या उतर तुझे ऐकूं का शेताव उजवाडान तुझ्या वाट चमकता उतर तुझे ऐकूं का शेताव उजवाडान तुझ्या वाट चमकता सोम्या तुझे घरी आयल्या धन्या वसूंक तुका जमल्या उतर तुझे ऐकोंका शेतां उजवाडान तुझ्या वाट चमकता उतर तुझे ऐकोंका शेतां उजवाडान तुझ्या वाट चमकता मोवा प्राचुचिक उतार सोम्या तुझे भांगरा प्रास्मोलादीक वर्ते दैविक देणे तुझे मोवा प्रासुची उतर सोम्या तुझे भांगरा प्रास्मोलादी वर्ते दैविक देणे तुझे ಇದೀಗ ನಾವು ಇಂದಿನ ಕಾರ್ಯಕ್ಕೆ ಪೂರ್ಣ ವಿರಾಮವಿಡುವಂತಹ ಕಾರ್ಯಕ್ರಮ ನಡೆಯಬೇಕಿದೆ. या संदर्भार हांगासर आमच्या मध्ये गादा साथ सिटी वाराड्याचो विगार वार मनदेक भोवमनदेक जेम्स डिसोजा दयकन तुमी मुखार येवन हांगासर आसल्या सर्व लोकांक उद्देशून तुमचो ल्हानसो संदेश दिजय म्हणून हांव विनंती करता. मोगाच्या विगार बापानो सहायक विगार प्रिंसिपल हजरसच्या याजक भवनो धर्म बहिणीनो आणि सर्व सालोरेसाच्या भक्तिकानो आणि बंदेल पिरगसगारानो खंडी जावनी या पेस्ताक सालोरेसाच्या महापर्बेक पूर्व तयारी जावन आज वजाचो पुरशांव यशस्वी तरान जाला म्हणलें तें म्हाका सांगूंक अभिमान भोगता. तुमचें खंडी जावनी बरें मन आनी सालोरेसा थंय आसची भक्त हाका जावन आसा एक साक्ष. ह्या पुरशांवा वेळार आनी एक हजाप सगळ्यांनी चिंतलें मोड जालें पावस येता म्हणून पूण विगार म्हणालो पावस खंडीत येना वचें जाता पर्यंत आनी हांगासर आमी पळयलें भितर आयिल्लेंच पावस आयलो तेदळ म्हणसर पावस येवना एक अजापूच म्हणून आमी म्हणयेत. फाटल्या वर्सा हें पुणशेत दियेसीसीन पुणशेत म्हणून प्रगट केलें आनी तो वळतावन हांगासर जायतीं कामां ह्या पुणशेता तर्फेन अभिवृद्धीची जावनूच आसात आनी हें गरजेचेंच कित्याक जायते भक्तीक हांगासर फुडल्या वर्सांनी फुडल्या दिसांनी खंडीत येवंक आसात आनी येतले खंडीत सालोरेसाचे हाज्या मारीपात म्हणूनय हांव बरवसतां. विगारांनी जायती मिनत आनी वावूंट काडली. आमी पळयता हें देव तेंपलो सोबीत मजबूत आकर्शीत सगळ्यांकी थंयसर येवंक आकर्शीत करचें आसलें तांच्या मिनतीन आनी वावुंटीन मुखेलपणान तें उबारिल्लें जावन आसा आनी ताका पुरक जावन तुमी सगळ्यांनी आदार दिलो आनी ह्या आदारा मारीपात आज हें हांगासर सोंपता. फाल्यां जावन नोवेन आरंभ जाता. 9 दिसांच्या नोवेनाक भक्तीक खंडीत जायत्या वांट्यांनी हांगासर येतले. ह्या भक्तिकांक सालोरेसाची मजत तांणी आशेवची लाबोवन दी म्हणून हांव प्रत्येक तरान मागतां.
या पूण शेतातर्फेन आणखी मस्त कामां हांगासर जावंक आसात. हांवें पळयलें थंय एक वोट जैत ते जावनूच आसा. हांव चिंता मुखल्या दिसांनी 14 त्या हांगा जावंक आसात म्हण हांव चिंता. आनी हे थंयसर एक इमाज हांवें पळयली परते थंय घालतेत आसात. हे सगळें गरजेचें. एक पूण शेत म्हणटा आसतना ह्यो सगळ्यो संगती हांगासर ह्यो गरजेच्यो. त्या दृश्टीन येदोळ तुमी जायतो सहकार सगळ्यांनी दिला. अभिवृद्धीक च्या मेटांनी हांगासर ही फिरगज आनी पूण शेत चलोवंक मुखल्या दिसांनी तुमच्या सहकारान आनी आमच्या सर्वांच्या हे बऱ्या तरान अभिवृद्धीच्या मेटांनी चलतले. सालोरेस अजापां करतलो करून दी म्हणून आशयता आनी तुमचेर सर्वांचेर देवाचे आशिर्वाद मागोवन म्हजी उतरां अखेर करता. देव बरें करूं. देव बरें करूं. मुगाळ विकार बापानो हांगासर हें वोज्या कार्य संपता. ताचे पयले येदोळूच आमच्या पिटर पद्रपान सगळ्यांचो उपकार बावटला. वो जी हाडिल्ल्या सगळ्यांक उल्लेख कर. तुमकां अभिनंदन पटेला. तुमकां देव बरें करूं म्हणा म्हजे तर्फेन फिरगज विकार जावन तुमी हांगासर व्हडा भक्तीन व्हडा उर्बेन व्हडा मोगान आमच्या सर वाड्याकारांनी वाड्याच्या गुरकारा सांगाता मेळोन फुल्ली पाकळी दान दिवन जायती वजी हाडला आनी वजांचेर आस तुमी पळयतात. तशेंच वो सालोरेस न्ही केवळ आमचो क्रिस्तवांचो मात्र बगार ह्या बोंदेलच्या आसपासच्या सगळ्या क्रिस्तांवांक तो मोगाचो. जायत्या क्रिस्तांव भोंवडांनी वजी हाडल्यात. विविध जाणांची नांवां थंयसर पत्रपान सांगली. तांचो उपकार बावडटा. प्रत्येक रितीन उपकार बावडटा हांव आमचो विकारवार मनात भोव बनादेक जेम्सोस ते हर एका आमच्या कार्यक्रमाक आमकां आदार दितात. हर एका वर्सा वजांच्या पुरशाक ते हजर असतात. नोवेनाक हजर असतात आनी फेस्ताच्या मिसाक ते हजर असतात. ते मात्र न्ही तांच्या फिरगजेतावन हायेस्ट वजी आयल्यान सांगा ते वा मंजूरचे तशेंच बोंदेलचे म्हणयेत तांकां जोरदार ताळयो भेटोवन आमी तांकां देव बरें करूं म्हणया. आनी तशेंच बँडा सांगातात आनी आमकां वजी हाडल्यान देखून तांचो समेस्त उपकार बावडटा. आमच्या ह्या कार्याक बँड वदक स्थितात आमकां हर एक वर्सा दर मार्च रितीन सक्कड कार्यक्रमाक फेस्ताच्या वेळार बँड वदक दिसता. आमचेच बँड जॉय स्टार बँड तसो मालाक रॉनी खाटीपळान ताचे सक्कड पंगड आमच्या फिरगेजीचे तांकांय हांव देव बरें करूं म्हणटा. तुमी आज कार्य सबयलें. आतां आखरेक बाबा मेरीनो एक नवी इमाज हांगासर आसा. ती इमाज भक्तिकाच्या मानाक आमी दवरतले. हांव 9 दीस रेलिकेच्या पटल्यान ती इमाज आसतली. व्हडली इमाज आशिर्वादीत केल्या आनी ल्हान इमाज ती थंयसर आमी दवरतले. उपरांत तुमी पळयतात एक वाती पेटोवची वेवस्था थंयसर केल्या. कित्याक हांगासर वाती पेटोवंक आमकां तितले सोमाज जायना. कित्याक म्हळ्यार ते मुखारस ते नितळेचे आमी गमन दिवचें पडटा. थंयसर आमी एक वाती पेटोवचें स्थान आनी एक स्टॉल धार्मीक स्टॉल आसा केल्ले तुमी दळस पळयतात. हाचे उक्तावण आमी फाल्यां करूंक आसले. हांव तुमी जाणा ह्या वर्सा विपरीत पावसावर एक काम येयल्लें पाटी जालें आनी सक्कड काम संपवन आमी बिसायबा मुखांतच 10 तारखेर मिसाच्या बलिदाना पयलें ते स्टॉल आनी थंयसर दवरची ते इमाज आमी आशिर्वचन करतले. हांव आतां ही इमाज आमी बेंजार करता. थंयसर रेलिकेच्या मुखार दवर बेजार रेलीक दवरच्या जाग्या मुखार दवर बेजार करता. देखून ती इमाज आमी आतां थंयसर पुरशां वारें व्हरूंक आसा. ताच्या पयले आमी समेस्त उबी रावया आनी आमोरी म्हणया पात्रोडाचें गीत गायत आसतना ती इमाज व्हरून थंयसर फाल्यां तावन 9 दीस जावच्या नोवेनाच्या वेळार येवच्या भक्तिकाच्या मानाक तांणी गौरव पटोवंक ताची मजत मागोवंक थंयसर आमी दवरतले. हांव देखून आतां आमोरी म्हणया मागीर पात्रोणाच्या मानाक गीत गावन आमी थंयसर इमाजीक पुरशांचे सांगात दिवचो. मागीर आमी आमच्या घरा वेचें परत तुमकां समेस्तान देव बरें करूं. डिवायन वर्ड लायव्ह TV आमकां आदार दिता. हे सगळे प्रोग्राम संवसारभर लोक पळोवन आसा आनी फाल्यां तावन 10 तारखे पर्यंत सगळे प्रोग्राम आमी ऑनलायन लायव्ह प्रसार करतले. हांव तुमी भक्तिकांनी तुमच्या घरांनीच रावन कोणाक येवंक साध्य आसा घरांनीच रावन हें पळोवंक साध्य आसाचें लिंक आमी तुमकां धाडटले. हांव तर आतां आमोरेचो वेळ जावंक आयलो आनी दोळस विकार बापान सांगलें विकारवारान सांगलें व्हडलें अजाप हांगासर आज घडलां. हें पयलें अजाप म्हणयेत. आमी जाणा काल परमसो शिरांधरीचो पावस आसलो आनी साबारांनी म्हणजे लागीं दुबा उसराळो हे पोटी वजाचो पुरशाव जाता आंगी नांगी फादर. हांव म्हळें कांयच भिवंची गरज ना. आमच्या पुरशावाक साल वरेन आमकां खंडीत आशिर्वादा मागोवन धाडटलो आनी ताणें आशिर्वादा मागोवन धाडल्यान आनी पावस
आमकां येवंक ना वजी भितर आयल्या बान पावस आयला ह्याच पयल्या ज्या आमच्या मुखार सालोरसान केलें सालोरसा जावं मान होगळाप महिमा देवाक जावं अर्गां सोम्याच्या बोडव्यान मरयेक बरी खबर हाडली नमान मरयेक पेन बरुले सोमी तुजे सांगत आसा श्रिया मितर तूं सुदेव आनी सुदेवी फळ तुजे कुशीचे जिजो आपले सुमेची साकन नमान मरयेक पेन बरुले सोमी तुजे सांगत आसा श्रिया मितर तूं सुदेव आनी सुदेवी फळ तुजे कुशीचे जिजो आनी देवाचो पौत्र मनीस जालो नमान मरयेक पेन बरुले सोमी तुजे सांगत आसा श्रिया भितर तूं सुदेव आनी सुदेवी फळ तुजे कुशीचे जिजो भगवंती देवाचे मया बसोद विनाती कर माग्या ये सोम्या बडव्यान बरी कुबार दिल्ले वरवीं तुज्या पुतान क्रिस्तान मनशापण घेतले आमी जाणा जाल्यार ताच्या कश्टा आनी गुसारी ताच्या जिवन प्रज्ञानंदाक मी पावसे तुजे कृपा आमच्या दसकरणी वत आमी मागता त्याच क्रिस्तमच्या सोम्या मरी फात आमेन महिमा बापाक आनी पुताक आनी पवित्र आत्म्याक महिमा बापाक आनी पुताक आनी पवित्र आत्म्याक महिमा बापाक आनी पुताक आनी पवित्र आत्म्याक देवा गेल्या बडव्या म्हज्या रखण्या सर्गींचे देन म्हाका ते लाय तुज्या तब्येन म्हजे मोतूच वडाय म्हाका राख सांबाळ चलय आमेन सस्न विशोधी तांकां ये सोम्या निरंतर प्रकाश ताचेर बंकय समाधान तांचे आत्मे विशय घेवन दी आमेन उपकार बावडटा ह्या वजांची वेवस्था मंडळ वेवस्थीत रितीन करूंक आदार दिला सर स्वयंसेवक असो वजा पुरसेवाची इन्चार्ज काण गेल्ल्याचो पुरसेवा वेळार आनी हांगासर वजी खाली करूंक आदार दिल्या सर आमच्या फिरगेजीच्या स्वयंसेवक असो उपकार बावडटा कोणाचीच नांव हांव काडिना सगळ्यांक काळजांत देव बरी जोरदार ताळयो पेटोवन तांकां आमी अभिनंदन पटोवया हांगाचें कार्य भोव अपुर्ब्या रितीन जालें आतां एक आमी गीत गायत आसतना उपाध्यक्ष आनी श्रायन कमिटीचो संचालक तांणी ती माज पुरशांवाचेर मुखार धरची ताच्या उपरांत आमी व्हरून थंयसर मानाक ती दवरची गडयेर आसली माज दयकन देवया पुणशेताचो संचालक प्रकाश पिंटो आनी उपाध्यक्ष श्रीमान जॉन डिसिल्वा ही माज हातीन घेवन मुखार वयचे आमा बसोद विनंती करिए भगवान लोरेसा प्रार्थुया ये सर पदवीधरा देवा भगवान लोरेसाक पुजाच्या वळवळ्यांचे जैत्वची सकत तुवें दिली आमच्या सर वायट वडण्याचो उजो पालवोवची सकत आमकां दी आमी भवार्थान जियेवंक
आनी आमच्या जिवितांत जेजू क्रिस्ताक साक्ष दिवंक आमकां करपा दी. जेजू क्रिस्त आमच्या सम्या मारिफात. सर्वेस्पर तुमचे सवे आसो आनी सर पदवेदार देव बाप आनी पूत आनी पवित्र आत्मा तुमचेर आपला आशिर्वाद घालूं. सोम्याक दिन वासुया तो बरो. सोम्या दिन वासुया तो बरो. सोम्या दिन वासुया तो बरो. मोगा परे मितासो करो. दिन वाचतलो सोम्याक सर्वाय काळी. वाकणतलो महिमा संसाकाळी. रचणार तो सर्गानी या संसारी. रायामा सर्वांचो सदां काळी. सोम्याक दिन वासुया तो बरो. सोम्या दिन वासुया तो बरो. सोम्या दिन वासुया तो बरो. मोगा परे मितासो करो. मोगाळ पुत्रा सवे अवकार मरे आशिर्वाद देव आमकां. समेस्तांक परत देव बरें करूं. देव बरी रात देव. फाल्यां सकाळीं 10 वरार सगळ्या नोवेनाच्या कार्याचो बावटो भोंवचे कार्य आसा. ह्या कार्याक तुमकां स्वागत. थँक्यू वन एंड ऑल. गॉड ब्लेस यू ऑल. राखलो तो दुबळ्या धाकट्याचो. आसरो तो अनाथ विधवेचो. सेवक तो क्रिस्ता रायाचो. आधार तो गरजेवून भावडांचो. राखलो तू दुबळ्या धाकट्याचो. आसरो तू अनाथ विधवेचो. सेवक तू क्रिस्ता रायाचो. आधार तू गरजेवून भावडांचो. Salores martir santa. Bagewon patron bhakta. Naman tuka sawata. Ani sada sarvata sarvata. लाना भवडांचो मोग केलोय. तुकाच क्रिस्त